ಕುಡ್ಲಡ್ಲ ಟಿಪ್ಪು ಸುಲ್ತಾನ್ ಕಟ್ಔಟದ ವಿವಾದ ಶುರುವಾತಂಡು ಡಿವೈಎಫ್ಐ ಸಂಘಟನೆದ ರಾಜ್ಯ ಸಮ್ಮೇಳನದ ಪ್ರಯುಕ್ತ ಅಳವಡಿಸೈನಂಚಿನ ಟಿಪ್ಪು ಸುಲ್ತಾನ್ ಕಟ್ಔಟ್ ತೆರವು ಮಲ್ಪೆರೆಗ್ ಪೊಲೀಸ್ ಇಲಾಖೆಡ್ದು ನೋಟಿಸ್ ಕೊಡ್ತಿರು. ಪೊಲೀಸರ್ನ ನೋಟಿಸ್ದ ವಿರುದ್ಧ ಡಿವೈಎಫ್ಐ ಮುಖಂಡರು ಆಕ್ರೋಶ ಪಿದೆಪಾಡ್ದಿರು. ಬೇತೆ ಬೇತೆ ವೀರ ಯೋಧರು ಸ್ವತಂತ್ರ ಸೇನಾನಿಲೆನ ಫ್ಲೆಕ್ಸ್ ಕಟ್ಔಟ್ ಲೇನು ಪೂರ ಅಲ್ಪ ಅಳವಡಿಸದಿರು. ಹರೆಕಳದಲ್ಪ ಕಾರ್ಯಕರ್ತರು ಟಿಪ್ಪು ಸುಲ್ತಾನ್ನ ಕಟ್ಔಟ್ ನುಂತದಿತ್ತರು. ಕಟ್ಔಟ್ ಉಂತೈನ ಬೆರಿಕೆ ಪೊಲೀಸರ್ನ ನೋಟಿಸ್ ಬೈದನು. ಕೊನಾಜ ಪೊಲೀಸರು ಕೊರ್ನಂಚಿನ ನೋಟಿಸ್ಗೆ ಡಿವೈಎಫ್ಐ ಸಂಘಟನೆ ಕಟ್ಔಟ್ನು ತೆರವು ಮಲ್ಪೆರೆಗೆ ಪಿರಜಾಡ್ದಿರು. ಕಾಂಗ್ರೆಸ್ ಸರ್ಕಾರದ ಅವಧಿಡ್ಲ ಪೊಲೀಸರ್ನ ಸಂಗಿ ಮನಸ್ಥಿತಿದ ಬೇಲೆ ಬಂದು ಆಕ್ರೋಶ ವ್ಯಕ್ತಪಡಿಸಿರು. ಕಟ್ಔಟ್ ತೆರವುಗೊಳಿಸವುನಂಚಿನ ಪ್ರಶ್ನೆನೇ ಇಜ್ಜಿ ಟಿಪ್ಪು ಸುಲ್ತಾನ್ನ ಕಟ್ಔಟ್ನು ಸಾರ್ವಜನಿಕ ಜಾಗೆಡ್ ಅಳವಡಿಸರೆ ನಿಷೇಧ ಉಂಡಾ ಬಂದು ಡಿವೈಎಫ್ಐ ಮುಖಂಡರಾಯಿನ ಇಮ್ತಿಯಾಜ್ ಪ್ರಶ್ನೆ ಮಲ್ತಿರು.